ಹಾಯ್ ಪಂಡ್ರವ್ರು ಮಾತಕ್ಕೇನಂದ್ರೆ ಎಂಚೊಲ್ಲ ಪಂದು ಎಂಚೊಲ್ಲ ತೋಪಲವ್ ಇಲ್ಲಾಗ ಚೂರು ಹೋಮ್ ಅಪ್ಲಯನ್ಸಸ್ ತಂದ್ರೆ ಪರ್ಡು ಬಲೆ ಪೋಯ್ ತಿಕ್ಕೊಂಡಿದ್ದ ಗೊತ್ತು EMI ಇದ್ದೆ ಪೆರೋಪುನ್ ಕ್ಯಾಶ್ ಅತ್ತು ಬಂಗಾರ ಡೌದು ಇದ್ದು ಬೊಕ್ಕ ಕನಪುನು ಸೊ ಮೂಲ ಪತ್ತೊಂದೆ ಬಂಗಾರ ಮಾತ ಗೈಸ್ ಎಂಕಲ್ ಅಂಬ ಎಲೆಕ್ಟ್ರಾನಿಕ್ಸ್ ಹೋಗುದಿಲ್ಲ ಮುಲ್ತೂಲೆ ಡಬ್ಬು ಗುಜಿರಿ ಗಾಡಿ ಸ್ಟಾರ್ಟ್ ಆಗಿ ಯೋಷ್ಟಕ್ಕೆ ಫೋನಾಗಲಿಂಚೇನಿ ಗೈಸ್ ಸ್ಟಾರ್ಟ್ ಆಂಡ್ ಐಕ್ ನೆರ್ನಾಗ ಕೋಪ ಬರ್ತಾನೆ ಸೊ ಗೈಸ್ ಒಂದು ವ್ಲಾಗ್ ನಿಕ್ಲಿಗೆ ಬರ್ತು ನನಗೆ ಗೊತ್ತು ಇಲ್ಲಿ ಶಿಫ್ಟ್ ಆಗಿ ಮೀನು ಎಂಪ ಹಾಡೆ ಸೊ ಇಲ್ಲಾಗ ಚೂರು ಹೋಮ್ ಅಪ್ಲಯನ್ಸಸ್ ತಂದ್ರೆ ಪರ್ಡು ಬಲೆ ಪೋಯ್ ಒಂಚೂರು ಕ್ಯಾಪ್ಚರ್ ಮಾಡ್ಕೊ ಪೋಯ್ AC ಎತ್ತು ಗೈಸ್ ಫ್ರಿಡ್ಜ್ ಗಾಡ್ರೇಜ್ ಅದು ಫ್ರಿಡ್ಜ್ ಸೋಫಾ ಬೊಕ ಗ್ಯಾಸ್ ಸ್ಟವ್ ತಂದ್ರೆ ಉಂಡು ಬೊಕ ಒಂಜಿ ಬೆಡ್ಶೀಟ್ ಬೆಡ್ ಆವೋಡು ಟಿವಿ ಬರ್ತದ ಅಲೆಜ್ ಗೈಸ್ ಕಿನ್ಯ ಇಲ್ಲ ಶಿಫ್ಟ್ ಆತ್ನಿಕ್ಲೆ ಗೊತ್ತಪ್ಪು ಸೊ ಎಸ್ ಬರೀ ನಮ್ಮೈತೆ ತಿಕ್ಕೊಂಡಿದ್ದ ಗೊತ್ತು EMI ಇದ್ದೆ ಪೆರೋಪುನ್ ಕ್ಯಾಶ್ ಅತ್ತು ಬಂಗಾರ ಡೌದು ಇದ್ದು ಬೊಕ್ಕ ಕನಪುನು ಸೊ ಮೂಲ ಪತ್ತೊಂದೆ ಬಂಗಾರ ಮಾತ ಎಸ್ಕೋ 7 feet ಉಂಡು ಒಂಜೆ ಪ್ಯಾಕೆಟ್ ಇಟ್ಟು 4 ಬರ್ಪುಂಡು ತಿಯಾರ ಶೋಕ್ ತೊಜ್ಜ ಇಲ್ಲ ಕಾಂಬಿನೇಷನ್ ಸೆಟ್ ಆಪುಂಡು ಮುಲ್ಪ ನಡು ಸೋಪ ದೀಪ ಯಾನ್ ಬೊಕ್ಕ ಮೂಲ ಫ್ರಿಡ್ಜ್ ಬರ್ತದೆ ಆಪಣ್ಣ ಮೂಲ ಫ್ರಿಡ್ಜಿಗೆ ಒಲ್ಪಲ ಸ್ವಿಚ್ ಬೋರ್ಡ್ ಇಜ್ಜಿ ಒಂಜಿ ಮೂಲು ಉಪ್ಪುಂಡು ಸ್ವಿಚ್ ಬೋರ್ಡ್ ಮೂಲ ನಮಕ್ ದಿಂಡ ಬಾಜನ್ ತೆಕ್ಕ್ಯಾರ ಆಪುಜಿ ಅಂಚಾದ ಮೂಲ ಮಿಕ್ಸಿ ಮಾತ ದಿಯರ ಬೋರ್ಡ್ ಆಪುಂಡು ಸೊ ಒಂದು ಡಬ್ಬೆಲ್ಲ ಯಾನ್ ಈತ್ ಸೆಟ್ 18 ಡಬ್ಬೆ ಉಂಡು 25 ರೂಪಾಯಿಗೆ ಇಂಕ್ ಫ್ಲಿಪ್ಕಾರ್ಟ್ ತಿಕ್ಕಿನಿ 18 ಡಬ್ಬೆ ಮಲ್ಲ ಎಲ್ಲಿ ಬಂದು ಬರ್ಪುಂಡು ಅಂಚನೆ ಮಾತ ಐಟಮ್ ಇತ್ತೆ ಕಾಸು ಕೊಡ್ದು ಕಂತೀನಿ ಕೆಲವು ಐಟಮ್ ಇರ್ತದೆ ಇಲ್ಲಾಗ ಮಾತ ಮುಲ್ಪಲ ಉಂಟು ಮನೆ ಕತ್ತಿ ಮಾತ ಸೊ ಒಂದು ಹಾಲ್ ಒಂದು ಅರ್ಪಣೆ ಅವು ರೂಮದ ಬೀಗ ಮಾಡ್ದಿರ್ತೆ ಯಾನು ಬೀಗ ಇಲ್ಲಡೋರಿದುಂಡು ಸೊ ಗೈಸ್ ಇಲ್ಲಡುಲ್ಲ ಇನಿ ಶಬ್ದಕ್ಕೆ ಏನೊಂದು ಉಪ್ಪು ನಮ್ಮ ಮುಲ್ಪನೆ ದೇವಸ್ಥಾನ ತುಲೆ ಅವು ದೇವಸ್ಥಾನ ಸೊ ಭಜನೆ ಮತ್ತು ಆ ಒಂದು ಉಪ್ಪುಂಡು ನಮಗೆ ಶೋಕ್ಕೆ ಏನೊಂದು ಉಪ್ಪುಂಡು ಕಾಂಡದ ಕೊಡ್ತಲ್ಲ ಬೈಯದ ಕೊಡ್ತಲ್ಲ ಸೊ ಇತ್ತೆಂಕಲಿ ಇತ್ತೆ ಪೊಸ ಇಲ್ಲಾಗ ಬೈತ್ತ ಯಾನ ಮಿಕ್ಕೆಲ್ಲ ಬತ್ತ ಐಟಮ್ಸ್ ಬೈದನ್ ಇಲ್ಲಾಗ ಅವು ತೂನಾಗ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಬೆಂತಿನ ಕಾಸು ಕಂಡಿದ್ರು ಉಂಡು ಬಂದು ಬನ್ನ ಕೋಡದ ಪಂಡೆಯನ್ ಕಂಟಿನ್ಯೂ ಮಾಡೋದಿಲ್ಲ ಬ್ಲಾಗೇನು ಇತ್ತೆ ನಿಕ್ಲೆಗ್ ಇಲ್ಲಕ್ಕಂತ ನಂಚಿನ ಹೋಮ್ ಅಪ್ಲಯನ್ಸಸ್ ತೋಚ್ಕೊಂಡಿಲ್ಲ ದಾದ ಬಂದ ಫಸ್ಟ್ ತೋಚ್ಬೇ ಮುಲ್ಪನೆ ಚಾವಡಿ ಹಿಡಿದು ತೋಚ್ಪ ಸೊ ಎನೆ ಕಡೆ ಪಂಡೆ ಇಲ್ಲಕ್ಕಂತ ಐಟಮ್ ತೋಚ್ಕೊ ಬಂದೆ ಸೊ ಸುರುತ್ ಐಟಮ್ ಬರ್ತದೆ ಸೋಫಾ ಇಂದ ಮುಲ್ಪೊಂಡು ತುಲೆ ಎಂದು ಇಂಕ್ 10 or 12,000 10 11 ಗೊತ್ತು ಬಟ್ ಇಂಕ್ ಆಲ್ಮೋಸ್ಟ್ 9,000 ಚಿಲ್ಲರ್ ಇಂಕ್ ತಿಕ್ಕದಂಡು ಮಸ್ತ್ ಶೋಕ್ ಉಂಡು ಕಂಫರ್ಟ್ ಉಂಡು ಚೂರು ಗಟ್ಟಿ ಉಂಡು ಬಟ್ ಕುಳ್ಳು ಸರಿ ಹಾಕೊಂಡು ಬಟ್ ಎಂಕ್ ಇಷ್ಟ ಮಸ್ತ್ ಈವನ್ ಕರ್ಟನ್ ಮೀಶೋದ ಬೊಕ ಹಿಯರ್ ನಮ್ಮ ಫ್ರಿಡ್ಜ್ ಮುಲ್ಪೊಂಡು ಮಸ್ತ್ ಖುಷಿ ಆಪುಂತ ನನಗೆ ಇಲ್ಲಾಗ ಫ್ರಿಡ್ಜ್ ಇಜ್ಜಾಂಡ್ ಇತ್ತ ಮಸ್ತ್ ಖುಷಿ ಆವೊಂದು ಫ್ರಿಡ್ಜ್ ತೂದು ನಾನು ಒಂಚೂರು ಫುಡ್ ಮಾತ್ರ ಏರ್ ಹಾಕೊಂಡು ಸೇವಿಂಗ್ಸ್ ಹಾಕೊಂಡು ಫುಡ್ ಕಚ್ಚಿ ಮಾತ ಹಾಪುಜಿ ಜಾಸ್ತಿ ಹಾಳು ಹಾಪುಜಿ ಸೊ ಒಂದು ನಮ್ಮ ಫ್ರಿಡ್ಜ್ ನೆಕ್ 19,000 ಚಿಲ್ಲರೆ ಆಯ್ತಾನೆ 19,000 ಚಿಲ್ಲರೆ ಸೊ ತುಯ್ಯಾರ ನೆಕ್ಸ್ಟ್ ಇಡೆ ಭತ್ತ ಬಂದನಾಗ ನಮ್ಮ ಕಿಚನ್ಗೆ ಬರ್ತಾವ ಚಟ್ನನ ಅವಡು ನಮ್ಮ ಗ್ಯಾಸ್ ನೆಕ್ 4,000 ನಮ್ಮ ಗ್ಯಾಸ್ ಮುಲ್ಪೊಂಡು ಪ್ರೆಸ್ಟೀಜ್ ದಕ್ಲದೆ ತೊನಿ ಗ್ಯಾಸ್ ನೀರು ತೊಂಡು ಇನ್ನಿ ಗ್ಲಾಸ್ದ ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಸೊ ನೆಕ್ಲ 4,000 ಚಿಲ್ಲರೆ ಆ್ಯಂಡ್ ಯಾಂದೆ ತೊನ್ನಿ ಸ್ವಲ್ಪ ಬಂದು ಪನ್ನಾಗ ಅಮ್ಮ ಎಲೆಕ್ಟ್ರಾನಿಕ್ಸ್ ಯಾಂದೆ ತೊನ್ನಿ ಸೊ ಇಂಚಿನ ಬತ್ತೆ ಬಂದನಾಗ ನಮ್ಮ ಗಾಡ್ರೇಜ್ ತಂದೆ ಯಾನೆ ಇಲ್ಲದ ಹೋಮ್ ಟೂರ್ ಯಾನಿಕ್ಲಿ ಮನ್ಪೆ ಗೈಸ ನಮ್ಮ ಇಲ್ಲಿ ಒಕ್ಕೆಲ್ ಒಂಚು ಮುಲ್ಪ ಆವಡು ಇಲ್ಲಿ ಒಕ್ಕೆಲ್ ಮೀನ್ಸ್ ಇಡೆ ಬತ್ತು ನಮ್ಮ ಒಂಚೂರು ಕುಲ್ಲು ಪೂಜೆ ಮತ್ತು ಆಯ್ ಬೊಕ್ಕ ಇಡೆ ಬದ್ದು ಕುಲ್ಲಿ ಬೊಕ್ಕ ಇಕ್ಲಿಗೆ ಹೋಮ್ ಟೂರ್ಲ ಮನ್ಪೆ ಸೊ ಇತ್ತ ಗಾಡ್ರೇಜ್ ತೋಚ್ಕೊಂಡು ಇಕ್ಲಿಗೆ ಏನು ಸೊ ನಮ್ಮ ಎದುರುಡು ಗಾಡ್ರೇಜ್ ತಂಟಡಾಯ್ ಸೊ ಒಂದು ನಮ್ಮ ಗಾಡ್ರೇಜ್ ನೆಕ್ ಎಂಕ್ ನೆನಪಿಜ್ಜೆ ತಾತನ ಬಂದೊಂದು ಅವೇ 12,000 ಚಿಲ್ಲರೆ ದನ ಆತಂಡು ಸೊ ಇಂಚ ಓಪನ್ ಮಾಡ್ಕೊಡು ನಾರ್ಮಲ್ ಗಾಡ್ರೇಜ್ ಅದರ ಡಿಫ್ರೆನ್ಸ್ ಇಜ್ಜಿ ಇಂಚ ಮೂಜಿ ಕಂಪಾರ್ಟ್ಮೆಂಟ್ ಉಪ್ಕೊಂಡು ದಣ್ಣಿ ಒಕ್ಕ ಮೂಲೊಂಜಿ ಇಂಚುಕೊಂಡು ಇನಿ ಬತ್ತೀನಿ ಇಲ್ಲಡಿ ಮಾತಾಯ್ತಲ್ಲ ಸೊ ಇನಿ ಬತ್ತಿನ ಹತ್ರ ಖುಷಿ ಆಗ್ಬೋದು ಇಲ್ಲ ಐಟಮ್ ತುನಗ ಇಲ್ಲಿ ದುಂಬಿಲ್ಲಡ್ದು ಆಲ್ ಐಟಮ್ ಇಜ್ಜಾಂಡು ಇತ್ತ ಇನಿ ಒಂಚೂರು ಇಲ್ಲ ಐಟಮ್ ಉಂಡು ಒಂದು ಏನ ರೂಮ್ ಬರ್ಕೊಂಡು ಸೊ ಇತ್ತ ಐಟಮ್ ಮತ್ತು ಅಂಚಿಂಚಿ ತೇನು ಎಂಕ್ ತಿಕ್ಕಿದನ ಫ್ರೇಮ್ ಫಸ್ಟ್ ಮಿಕ್ಸ್ ತೊಂಡೆ ಗೈಸ್ ಈ ಮಿಕ್ಸಿ ನಾನು ತೆತ್ತೊಂದಿನಿ ಅಮೆಝಾನ್ಡ್ ಸೊ ನಿಕ್ಲೆಗ್ ನೆತ್ತ ಲಿಂಕ್ ಬೋರ್ಡ್ ಇತ್ತಿನ ಪಲ್ಲೆ ನೆಟ್ 4 ಮಿಕ್ಸಿ ಬರ್ಕೊಂಡು ಒಂಜಿ 2 3 4 ಸೊ ಪಲ್ಲೆ ಬೋರ್ಡ್ ಪಂದಿತ್ತಂಡ ಜ್ಯೂಸರ್ ಬರ್ಕೊಂಡು ಗ್ರೈಂಡ್ ಬರ್ಕೊಂಡು ಪೊಡಿ ಮನ್ಪುನ ಬರ್ಕೊಂಡು ಕೊಡೊಂದು ಬರ್ಕೊಂಡು ಜ್ಯೂಸರ್ ಅವಳುಂಡು ಬೋರ್ಡ್ ಇತ್ತಿನ ಪಲ್ಲೆ ಬಕ್ಕೊಂದು ಮಾತ್ರ ಡಿಮಾರ್ಟ್ ಬೋರ್ಡ್ ಪತ್ತೊಂದು ಬೈದಿನ ಇಬ್ಬರು ತೋಲಿಯನ್ನು ಫ್ರೇಮ್ ಮಾತೊಂಡು ಇತ್ತ ಐಟ್ಲುಂಡು ಸುಮಾರು ಫ್ರೇಮ್ ದೇವರಿನ ಫ್ರೇಮ್ ಪೇಪರ್ಡು ಎಲ್ಲ ಬರ್ತಾ ಬಂದು ಬಂತೀರಿ ಎಲ್ಲ ಹೇಗೆ ಬರ್ಕೊಂಡು ಬಂದಾಗ ಅಣ್ಣೆ ಬರ್ತಾಯಿದೆ
ಎನ್ನ ಮಸ್ತ್ ಪ್ರೈಸ್ ಉಂಡು ನಿಕ್ಲೆ ಗೊತ್ತು ಮಸ್ತ್ ಕಂಡಪಟ್ಟೆ ಪ್ರೈಸ್ ಉಂಡೆಂಡ ಅವೆಲ್ಲಿ ಇಯರ್ ಉಂಡು 35 ಟ್ರೋಫೀಸ್ ಉಪ್ಪು ಮೊಮೆಂಟೋಸ್ ಅವೆಲ್ಲಿ ಓಡು ಓಲ್ ದೀಪನ್ ಪಂದು ಗೊತ್ತುಜಿ ಅಂಚನೆ ಫ್ರೇಮ್ ಉಂಡು ಓಲ್ ದೀಪನ್ ಪಂದು ಗೊತ್ತುಜಿ ದೇವರ ಸ್ಟ್ಯಾಂಡ್ ಬದಿಗೆ ಒಂಚ ಅಲ್ಪ ಬರ್ಪುಂಡು ಈಜಿನ ಮುಲ್ಪ ಬರ್ಪುಂಡು ಇಂದೇನು ಅಂಚಿ ಶಿಫ್ಟ್ ಮಾಡ್ಕೊಂಡು ಹಾಕೊಂಡು ಪಂಡ ಇಂದೇನು ಅಡಿಗೆ ಕೊಂಡ ದೀತಲಿ ಗೈಸ್ ನಮಕ್ ಬಟ್ ಅಡಿಗೆ ಕೊಂಡ ಜಾಗಿಜಿ ಮೂಲ್ ದಿನ ಮೂಲ್ ದೆಕ್ಕೆರೆ ಹಾಪುಜಿ ಮುಲ್ಪ ಒಲ್ಲ ಬಿಯರೆ ಹಾಪುಜಿ ಸೊ ದಾಲ ಮನ್ಪಲಕ್ಕಿಜಿ ನಮಕ್ ಸೊ ದೇವಸ್ಥಾನ ಪೂಜೆ ಆಗುಂಡು ತೂಕ ಫುಲ್ ಪ್ರಿಪೇರ್ ಆಯ್ಬೊಕ್ಕ ಇಲ್ಲಿಗೆ ಎಂಟೋಸ್ಕೋಯ ಹಾಯ್ ಪಂಡ್ರವ್ರು ಮಾತಕ್ಕೇನಂದ್ರೆ ಎಂಚೊಲ್ಲ ಪಂದು ಎಂಚೊಲ್ಲ ತೋಪಲವ್ ಇತ್ತೆ ಒಂಚೂರು ಹೀಲ ಒಂದು ಬೈದನ್ ಗೈಸ್ ರಾಹುಲ್ ಫುಲ್ ಫೈನ್ ಇತ್ತು ದುಮ್ಮದಲಕ್ಕ ಮಸ್ತ್ ವೀಕ್ ಆತಿಜೆ ಜೀವಾಡ್ಲ ತೋರಾತೆ ತೋಲಿ ಬಟ್ಟೆ ಗೈಸ್ ಅಣ್ಣೆ ಫುಲ್ ಬಿಸಿ ಗೈಸ್ ರಾಹುಲ್ ಮುಲುಲ್ಲೆ ಗೈಸ್ ಪೂಜಾ ಅವನು ತುಲೆ ಸ್ವಲ್ಪ ನಮ್ಮ ಮೂಲೆ ದೇವಸ್ಥಾನ ಮಸ್ತ್ ಕೈತಲ್ ದೂರ ಗೈಸ್ ಇಲ್ಲಿ ಶೋಕ್ ಉಂಟು ತುಲೆ ಗೈಸ್ ಹೋಮ್ ಟೂರ್ ಏನದು ಬೇಗ ಮನ್ಪೋಯನ್ ಅಂತೂ ನನಗೆ ಮಸ್ತ್ ಖುಷಿ ಆಯ್ತು ಇಲ್ಲ ಚೇಂಜ್ ಮಾಡ್ಕೊಂಡು ನಮ್ಮ ಬಂದು ನಾಡ ಏತು ಖರ್ಚು ಕಾಯ್ದು ಕಾಸು ಕೋಪನ್ ಬಂದು ಪಂಡ್ರೆ ಸಾಗೇಜಿ ಎನ್ನ ಕೈದು ಅಲಕ್ಕ ಮಾಡಿತ್ತು ಇನ್ನು ಇತ್ತೆ ಪಾಸನ ಮಾತ ಕಂತೇನೆ ದುಬ್ಬ ಆಯಿಲ್ ಮಸ್ತ್ ಎಲ್ಲಿ ಇರ್ತೀನಿ ಅಲ್ಪ ಜಾಸ್ತಿ ಬೇ ಐಟಮ್ಸ್ ತೀರ ಮತ್ತು ಅವನು ಜಾಡ್ ಮಸ್ತ್ ಗಿಮ್ಮಿ ಇಲ್ಲ ಸೊ ಇತ್ತೆ ಮೂಲು ಒಂಚೂರು ಹೊಸ ಬಾಜನ ಮತ್ತು ಪತ್ತೊಂದು ಬತ್ತೆ ನಾನು ಅಲ್ಲಂಜಿ ಹೋಮ್ ಉಂಡು ವ್ಲಾಗ್ ಮಾತ ಪಾಡುವ ಏನು ತೊಗೊಂಡು ಪುಲ್ಲಿ ಮಿಸ್ ಮಾಡ್ಕೊಡ್ಚಿ ಹೋಮದ ವ್ಲಾಗ್ ಪ್ರಾಬಬ್ಲಿ ಫಸ್ಟ್ ಬರ್ಕೊಂಡು ಆಯ್ ಬೊಕ್ಕ ಇಲ್ಲ ಕುಲ್ನ ಪ್ರಿಪರೇಷನ್ದ ವ್ಲಾಗ್ ನಿಕ್ಲಿಕ್ಕೆ ಬರ್ಕೊಂಡು ಓಕೆ ಎಸ್ ನನ್ನ ಸಂಡೇ ಬರ್ರೆ ಉಂಡು ಅಪ್ಪ ಮೇಲೆ ವ್ಲಾಗ್ ಕಂಟಿನ್ಯೂ ಮಾಡಿ ಮತ್ತು ನಾನು ವ್ಲಾಗ್ ಇತ್ತೆ ಬುಕ್ ತೋರಾದ ಬಂದದ್ದು ಓಕೆ